Hi love bird family guys, good morning ಮಾತಾಡಂಗ್ಲಾ. Okay, ಇನಿ ಒಂಜಿ ಇದಾದ ವ್ಲಾಗ್ ಮಲ್ಪುರ ಪಂಡ ಇನಿ ಸಾನ್ವಿ ಬಾಬಾಗ್ ಒಂಜರ ತಿಂಗೊಳ್ದ ಒಂಜಿ ಇಂಜೆಕ್ಷನ್ ಉಂಡು. ಅಲ್ಲಿಗೆ 45 ಡೇಸ್ ಆಯ್ ಬೊಕ್ಕ ಕೊರೊಡಿತ್ತಂಡು. ಅಂಚ ಅದು ಇತ್ತಂಚೂರು ಒಂಜಿ ಪನ್ಪೆರ್ ಅತ್ತೆ ಎರಡು ದುಂಬು ಕೊರ್ರೆ ಬಲ್ಲಿಗೆ ಅಲ್ತ ಬೊಕ್ಕ ಚೂರು ದಿನ ಜಾಸ್ತಿ ಆಂಡಲ ಮಲ್ಲೇಜ್ ಪಂದ್. ಅಂಚ ಅದು ಇನಿ ಅಲ್ಲಿಗೆ ಇಂಜೆಕ್ಷನ್ ಒಂದು ರಡ್ಡ್ ಇಂಜೆಕ್ಷನ್ ಉಂಡು ತೋಜೋಡು, ಕಾರುಗ್ಲ ಕೈಕ್ಲ ಗೊತ್ತುಜ್ಜಿ ತೂವೋಡು ಅಂಚ ಪನೊಂದುಲ್ಲೆರ್. ತೂಕ ಅಲ್ತ ಬ್ಲಾಗ್ ಮಲ್ಪುವೆನ್. ಹಾಸ್ಪಿಟಲ್ಗೆ ಪೋವೊಂದಿಜ್ಜಿ ಅಂದೆ ಪಂಡ ಎಂಕಲ್ನ ಸಿಸ್ಟರ್ ಪಂಡೆರ್ ಒಂಜಿ ಇಂಜೆಕ್ಷನ್ ಯಾನ್ ಕೊರ್ಪೆ ನಿಕ್ಲೆಗ್ ಪಂದ್. ಎನ್ನ ಪ್ರೆಗ್ನೆನ್ಸಿದ ಟೈಮ್ಡ್ಲ ಯಾನ್ first injection hospital ತೊಂದಿನಿ and second injection ಆಡ ಸಿಸ್ಟರ್ ನಾಗವೇಣಿ ಸಿಸ್ಟರ್ ಅಂದು ತೊಂದಿನಿ. ಪಂದಿತ್ತೇರು ಡಾಕ್ಟರ್ ಅಡ ಕೇಂದ್ರ ತೊಂದಿನಿ. ಅಂಚ ಅದು ಪನ್ಪಿರುತ್ತೆ ಗೌರ್ಮೆಂಟ್ ದೆತೊಂಡೆ ಎಡ್ಡೆ ಪಂದ್. ಸೊ ಅಂಚ ಅದು ಯಾನಿನಿ ಮೊಯ್ಲಿಟ್ಟು ಒಂಜಿ ಅಂಗನವಾಡಿ ಶಾಲೆ ಪೋವೊಂದುಲ್ಲೆ. ಅಂಚ ಲೆತ್ತಿ ಲೈದೇರು ಒಂಜಿ ಪತ್ತರೆ ತಂಚಿ ಪೋರೆಂಡು. ತೂಕ ಒಂಜಿ ಪತ್ತರೆಕ್ ಪೋದು ಬಾಲೆ ಒಂಜಿ ಇಂಜೆಕ್ಷನ್ ಕೊರ್ಪಿನ ವೀಡಿಯೋ ತೂಕ ಮನ್ಪರೆ ಆಪುಂಡು ತೂಪೆ ಮನ್ಪರೆ. ಆಂಡ ಈ ವೀಡಿಯೋನು ಅಡೆಗೆ ಕಂಟಿನ್ಯೂ ಮನ್ಪುಗ. ಸೊ ಇತ್ತ ಬಾಲೆದ ಎಣ್ಣೆ ಪೂಜಾರೆ ಕುಲ್ದೇರು. ಬೃತಿ ಬಾಬಾ ಉಲ್ಲೇರು ತುಲೆ ಮುಲು. ಬೃತಿ ಬಾಬಾ ಗುಡ್ ಮಾರ್ನಿಂಗ್. ಬೊಕ ದಾದಿ ಈರ್ ಮಾಮಿ ಬಾಲೆಗ್ ಮಾಮಿಗೆ ಬಾಲೆ ನೀರು ಮಾಮಿಗೆ ಬಾಲೇನೆ ಸಾನ್ವಿಗೆ ಸಾನ್ವಿಗ್ ದಾದಿ ಸಾನ್ವಿಗ್ ದೊಡ್ಡ ನೀರು ಈರ್ ದೊಡ್ಡನೆ ಸಾನ್ವಿಗ್. ಗಾಯ್ಸ್ ಆಕ್ಚುಲಿ ಎಂಗಲ್ನ ಬೃತಿ ಬಾಬುಲ್ ಇರುತ್ತೆ ಆರು ಎಂಗಲ್ನ ಬಾಲೆಗ್ ಸಾನ್ವಿ ಬಾಬಾಗ್ ಮಾಮಿ ಆವಡು ಆರು ಮಾಮಿ ಆ ಪೂಜಾರಿಗೆ ತಾಯಿಗೆ ಬಾಬಾ ಮಾಮಿ ಆ ಪೂಜಾರಿರು ಆಲಿ ಪ್ಲೀಶಿ ಹಾಂ ಆಪರೇ ಆಪರತೆ. ಎಂಗಲ್ನ ಲವ್ ಬರ್ಡ್ಸ್ಗೆ ಹಾಯ್ ಬನ್ನಿ. Hi love birds family ಬನ್ನಿ. ಚಾಪರಿ ಏರಿಕೆನ್ನಿ ಇಂಚೆಲ್ಲರ್ಕೆನ್ನಿ ಈ ಸಾಮಿ ಬಾಬಾಗ ಉಪದ್ರ ಅನ್ಪರತೆ ಹಾಂ ಉಪದ್ರ ಅನ್ಪರೆ ಇಜ್ಜಿ. ಸೊ ತುಕ ಇರು ಇಂಜೆಕ್ಷನ್ ತೊಂದರೆ ಕಿಂಜಪ್ಪನಾಗ ಇರು ಆಯಾತಂಡೆ ಆಯಾತಂಡೆ ಇನಿ ಸಾನಿ ಬಾಬಾಗ ಆಯಾಪುಂಡು. ಓ ಆಯಾತನ್ ಬಾಬಾ ಗತೆ ಇನಿ ಸಾನಿ ಬಾಬಾಗ ಆಯಾಪುಂಡು ಬಾಬಾ ದಾದ ಮಪ್ಪುನು ಬುಪ್ಪರೆ ಬಲ್ಲಿ ಅತ್ತೆ ಇರು ಪೂಜುವಾರೇ. ಹಾಂ ಶರಿ ತೂಕ ಪೂಜೆಯವರಿಗೆ ತೂವಡು ಏತ್ ಪೂಜೆಯವ್ರಿಗೆ ತೂವಡು. ಗಾಯ್ಸ್ ಎಂಕಲ್ನ ಒಂಜಿ ಅಮ್ಮ ಸ್ಪೆಷಲ್ ಮಲ್ದಿರ್ ನಿಕ್ಲೆಗ್ ತೋಜಾಯ ಒಂಜಿ home made bread ಒಂಜಿ ಫ್ರೈ ಅಲ್ತ ಬೊಕ್ಕ ಒಂಜಿ ಎಂಜಿನ ಪೇರು ಹಪ್ಪಳ. ಈ ಎಂಜಿನ ಎಂಜಿನತ್ತ ಹಪ್ಪಳಮೋ ಎಂಜಿನತ್ತ ಹಪ್ಪಳ ಕೆರೆಂಗ್ದ ಇಲ್ಲಡ್ ಮಲ್ದಿನಾರು ದಿನವಲ ಮಧ್ಯಾಹ್ನ ಕುದದ್ ಮಲ್ಪುನಾರು ಕೆರೆಂಗ್ದ ಹಪ್ಪಳ ತುಲೆ ರಡ್ಡಪ್ಪ ಕುದೊಂದು ಚಾ ಪುರೊಂದುಲ್ಲೆರ್ ತುಲೆ ಮೂಲು ರಡ್ಡ್ ಜನ. ಎಂಕಲ್ನ ಒಂಜಿ ಜೈಯುಲ ಅಲ್ತ ಬೊಕ್ಕ ಎಂಕಲ್ನ ಅಮ್ಮಲ. ಬೃತಿ ಬಾಬಾಗೆ ಇಷ್ಟ ಹೆಜ್ಜಿಗೆ ದಯ ಬಾಬಾ ಬೃತಿ ಬಾಬಾ ಇಷ್ಟ ಹೆಜ್ಜಿ ಹಪ್ಪಳ ಇಷ್ಟ ಹೆಜ್ಜಿ ದ್ಯಾಗ್ ದ್ಯಾಗ್ ಇಷ್ಟ ಹೆಜ್ಜಿ ಇರೇಗ್ ದೋಸೆ ಇಷ್ಟನೇ. ಅಂದ್ ಒಂಜಿ ಸೊಂಟ ತಿರ್ಗಲೆ ಎಂಚ ಬಾಲ್ಯದ ಒಂಜಿ ಡ್ಯಾನ್ಸ್ ಉಂಡಿಗೆ ಆ ಬಾಲ್ಯದ ಪದ್ಯ ಗೊತ್ತುಜ್ಜಿಗೆ ಎಂಚ ಡ್ಯಾನ್ಸ್ ಅಂಚ ಮನ್ಗೆ ಒಂದೇ ಸ್ಟೆಪ್ ಬಾಬಾ. ಹಾ ಬೊಕ ಎಂಚ ಅಂಚನೆ ಮಕ್ಕಳ ದಿನಾಚರಣೆ ಮಕ್ಕಳ ಮಕ್ಕಳ ಪನಡು ಎಂಚಿನೆ ಹಾ ಮಕ್ಕಳ ದಿನಾಚರಣೆ ಬನ್ನಿ ದಿನಾಚರಣೆ ಅಂಚ ಜಯ್ಯೋ ಎಂಚುಂಡು ನಮ್ಮ ಹೋಮ್ ಮೇಡ್ ಒಂಜಿ ಬ್ರೆಡ್ ಎಲ್ಲ ಬೊಕ್ಕ ಒಂದು ಕೆರೆ ಒಂದು ಕೆರಿಂಗ್ದ ಹಪ್ಪಳ ಎಂಚುಂಡು ಶಾಕುಂಡೆ ಅಮ್ಮ ದಾದ ಮತ್ತೆ ಇಂಗ್ರೀಡಿಯೆಂಟ್ಸ್ ಮಾಡ್ತಾರ ಮೈಕ್. ಒಕ್ಕ ಒಕ್ಕ ಎಡ್ಮೆ ಒಕ್ಕ ಐದು ದಾ ತೂಲೆ ಗಾಯ್ಸ್ ಐದು ದಾದ ತೋಜೊಂದುಂಡು ಒಂದೊಂದಿಲ್ಲ ರಾತ್ರಿ ಎಡ್ಮೆ ಕೆರಿಂಗ್ ಎಣ್ಣೆ. ಹಾ ಬೊಕ್ಕ ಎಂಚ ಎಂಚ ಬಂದು ಬನ್ನಿ. ಮಾಡೈತೆ ಅಲ್ತ ಬೊಕ್ಕ ದೊಂಬಗು ನಂಗರೆ ಬಾಡುಡು. ಹಾ ತುಲಿ ಗೀತಕ್ಕ ಗೊತ್ತುಂಡು. ಗಾಯ್ಸ್ ನಿಕುಲು ತೂವೊಂದು ಪರುಂದು ಇನಿ ಸಾನ್ವಿ ಬಾಬನೊಂಜಿ ಒಂಜಿ ಇಂಜೆಕ್ಷನ್ ತಂಪೊಡತೆ. ಸೊ ಅಲ್ಲಿನ ಪೂರ ಐಟಮ್ ಪೂರ ಅದ್ರ ಡ್ರೆಸ್ ಐಟಮ್ ಪೂರ ರೆಡಿ ಆತಂಡು. ಅಂಚನೆ ಯಾನ್ ಅಲ್ಲೇನು ಒಂದೇ ತಿಂಗಳು ತೊಗೊಪಿನಿ ದಪ್ಪಂಡ ಇಂಜೆಕ್ಷನ್ ಬೇನೆ ಉಪ್ಪುಂಡತೆ ಐಕೋಸ್ಕರ ಕೈಕ್ ಕಾರ್ ಪೂರ ತಾಗುಂಡ ಒಂಚೂರು ಬೇನೆ ಆಪುಂಡು ಐಕೋಸ್ಕರ ಒಂದೇ ಯಾನ್ ಒಂದು ಯೂಸ್ ಆಪುಂಡು ಈ ಟೈಮ್ಡ್. ಸೊ ಅಂಚ ತಲೆ ಬಾಬದ ಡ್ರೆಸ್ ಉಂಡು. ಒಂಜಿ ಇನಿ ಅರ್ಧ ಕಟ್ಟು ನಂಗಿ ಇದೆ ತೊನ್ನಿ ಇಂಜೆಕ್ಷನ್ಗೆ ಒಂಚೂರು ಹೆಲ್ಪ್ ಆಪುಂಡು ಕೊರ್ನಾಗ ಅದಕ್ಕೋಸ್ಕರ. ಇತ್ತೆಂಗಲ ಪಿದಾರ್ದು ಪೂರ ಆಂಡ್ ರಿಕ್ಷಾ ಒಂಜಿ ವೆಯ್ಟ್ ಮಂತೊಂದುಲ್ಲ. ಅಂಚ ಬಾಬಾ ಕಿನ್ನಿ ಜೆತೊಂದೆರ್ ತೋಲೆ ಮೂಲು ಚೋಚ ಬಾಬಾ ಕಿನ್ನಿ ಅಂಚಾದ್ ಇತ್ತೆಂಕುಲು ಒಂಜಿ ರಿಕ್ಷಾ ಕಾತೊಂದುಲ್ಲ. ರಿಕ್ಷಾ ಬತ್ತಿ ಬೊಕ್ಕ ಒಂಜಿ ರಪ್ಪ ಪೋಪ ಪೋಪಿನಗ ನಿಕ್ಲೆ ತೋಜಾವ್ಯಾನ್. ಸೊ ನನ್ನ ಅವ್ಳು ತೂಕ ಸಾನಿ ಬಾಬಾ ಏನು ಸರಿ ರಿಯಾಕ್ಟ್ ಮಲ್ಪೆರ್ ಬಂದು ಗೊತ್ತುಜ್ಜಿ, ಎಂಕೆ ಟೆನ್ಷನ್ ಆವೊಂದುಂಡು ಎಂಚಿನ ಬುಲ್ಪೋಲ ಬಂದು ತೂಕ ನನ್ನ ಅವ್ಳು ತಿಕ್ಕುವ್ಯಾನ್. ಗೈಸ್ ತುಲೆ ಬತ್ತ ನಮ್ಮ ಒಂದು ಅಧಿಕಾರಿ ಬೆಟ್ಟು ಪಂಚಾಯಿತಿ ನಮ್ಮ ಅಂಚನೆ ಒಂದು ಅಂಗನವಾಡಿ ಶಾಲೆ ನಿಕುಲು ತೂವೊಂದುಪ್ಪಾರು ಮಸ್ತ್ ಜನ ಜೋಕುಲು ಬೈದೆರ್ ಇಂಜೆಕ್ಷನ್ ಪೂರ ದೆತೊಂಡ್ರೆ. ಅಂಚನೆ ನಮ್ಮ ವಿಲ್ಮಾ ಮ್ಯಾಮ್ ಲೊಲ್ಲೆರ್ ಅಲ್ತ ಬೊಕ್ಕ ನಾಗವೇಣಿ ಸಿಸ್ಟರ್ ಲೊಲ್ಲೆರ್. ಸೊ ಸುರಕಾದಿತ್ತೆ ಸಿಸ್ಟರ್ ಒಂಜಿ ನಮ್ಮ ಬಾಲೆದ ತೂಕ ತೂಪೆರ್. ಸುರು ಆಲ್ ರಡ್ಡ್ ಐನೂರು ಇತ್ತೊಲು ಪುಟ್ಟುನಗ, ಅಂಚನೆ ಇತ್ತೆ ನಾಲ್ ಆಜಿನೋದು ಉಲ್ಲೊಲು. ತುಲೆ ಇತ್ತೆ ದೀಪೆರ್ ಒಂಜಿ ಕೆ ಜಿ ತೂವರೆ. ಸೊ ತೂಪೆರ್ ತೂದು ಒಂಜಿ ತಾಯಿ ಕಾರ್ಡ್ ಉಪ್ಪುನತೆ, ಆ ತಾಯಿ ಕಾರ್ಡ್ ಪೂರ ಬರೆಯರ್ ಉಪ್ಪುಂಡು ಬಾಲೆ ಏತ್ ವೆಯ್ಟ್ ಉಲ್ಲೊಲು ಏತ್ ಇಂಜೆಕ್ಷನ್ ಪೂರ ಆಂಡ್ ಪಂದ್. ಅಂಚ ಆಯ್ತು ಬಾಲೆನ್ ದೆತ್ತೊಂದುಲ್ಲೆರ್ ಅಮ್ಮ. ಯಾನ್ ಪತ್ತರೆ ಪೋತುಜಿ ಬಾಲೆನ್ ದೇವಣೆ ಎಂಕೆ ಎಂಕೆ ಕೊಡಿಗೆ ಉಂಟು ನಲ್ ತುಲ್ಲರಿ ಒಳ್ಳ ಪಂದ್. ಸುರು ಇತ್ತೆ ಒಂಜಿ ಡ್ರಾಪ್ಸ್ ಪಾಡುವೆರ್ ತುಲೆ ಬಾಲೆ ಜೆತ್ತಿತ್ತೊಲು ಗಟ್ಟಿ ನಿದ್ರಲೆ ಕಾಂಡೆ ಮೀಪಾದ್ ಪೂರ ಅಲೆ ತೊಂಪೋತಿನಲ್ಲೇನು ಅಂಚ ಮೀಪಾದ್ವರಲ್ಲ ತೊಂಪೊಂಡ ಅಲ್ ಅಮಲ್ಡ್ ಉಪ್ಪೋಲು ನಿದ್ರೆದ. ಅಂಚ ಒಂಚೂರು ಈಸಿ ಆಂಡ್ ಒಂಚೂರು ಕೈಕ್ ಮಾತ ಕೊರ್ನಗ ಇಂಜೆಕ್ಷನ್ ತುಲೆತ್ತೆ ಒಂಜಿ ಡ್ರಾಪ್ಸ್ ಪಾಡೊಂದುಲ್ಲೆರ್ ತುಲೆ ಅಮ್ಮ ಪತ್ತೊಂದೇರು ಬಾಲೆನ್. ಸೊ ಏತ ಡ್ರಾಪ್ಸ್ ಪಾಡುವೆರ್ ಬಾಲೆಗ್. ನೆಕ್ಸ್ಟ್ ಇತ್ತೆ ಇಂಜೆಕ್ಷನ್ ಒಂದು ಕೈಕ್ ಪಾಡ್ನ ಇಂಜೆಕ್ಷನ್ ತೂವೊಂದುಪ್ಪರ್ ನಿಕುಲು. ಆ್ಯಕ್ಚುಲಿ ಕೈತ ಆತ್ ಬೇನೆ ಉಪ್ಪುಜಿ ಗೈಸ್, ಒಂಜಿ ಕೈಕ್ ಅರೆಗ್ ಕೊರ್ನಗಲ ಆತ್ ಬೇನೆ ಗೊತ್ತಾತುಜಿ, ಕೊರೊಂದುಲ್ಲೆರ್ಂದ್ಲ ಗೊತ್ತಾಯಿಜಿ ಅಲೆಗ್. ಅಂಚ ತುಲೆತ ಕೊರ್ಪೆರ್ ಕೈಕ್ ಇಂಜೆಕ್ಷನ್. ಪಾಪ ತೋಜುಂಡು ಒಂಜೊಂಜಿ ಕಂತಾನಗ ಆಂಡ ದಾದ ಮಲ್ಲೆ ದೆತೊನೊಡು ಗೌರ್ಮೆಂಟ್ ರೂಲ್ಸ್. ಅಂಚನೆ ಜೋಕುಲ್ನ ಹೆಲ್ತ್ ಒಂಜಿ ವಿಷಯ ಬನ್ನಗ ಇಂಜೆಕ್ಷನ್ ದೆತೊನೊಡೆ ಆಪುಂಡು. ತುಲೆತೆ ಬಾಬು ಕಿನ್ನಿ ಕೊರ್ಪೆರ್ ಇಂಜೆಕ್ಷನ್ ಕೈಕ್ ಬಲ್ತ ಕೈಕ್ ಕೊರ್ಪೆರ್. ನೆಕ್ಸ್ಟ್ ಇತ್ತೆ ಒಂದು ಫಸ್ಟಿಗೆ ಬಲ್ತ ಕಾರಿಗೆ ಕೊರ್ಪಿನ ಇಂಜೆಕ್ಷನ್ ಬಲ್ತ ಕಾರಿಗೆ ಕೊರೊಂದುಲ್ಲೆರ್ ತುಲೆ ರೆಡಿ ಆಯೆರ್ ಕುಲ್ಲರೆ. ಮಸ್ತ್ ಜೋರು ಬೇನೆದ ಇಂಜೆಕ್ಷನ್ ಅಲೆಗ್ ಬಲ್ತ ಕಾರಾಂಡಲ ಆತ್ ಬೇನೆ ಇಜ್ಜಿ. ಎಡತ ಕಾರು ಕೊರ್ನಾಗ ಮಸ್ತ್ ಬೇನೆ ಆಪುಂಡು ಅಂಚನೆ ಐತ ಬೇನೆಲ ಒಂಜಿ ಮೂಜಿ ದಿನ ಉಪ್ಪುಂಡು ಕಾರ್ ಪಂದ ಒಂಜಿ ಇತ್ತು ಜೋಲು ಮೂಜಿ ದಿನ ಒಂಜಿ ಐದು ಜ್ವರಲ ಬರ್ಪುಂಡೆ ಅಂಚ ಪೂರ ಕೊರ್ಪೇರು ಪ್ಯಾರಾಸಿಟಮಾಲ್ ಪೂರ ಕೊರ್ಪೇರು ಒಂಜಿ ಮರ್ದು ಅಂಚ ತಿರೆ ನಮ್ಮ ನಮ್ಮ ಈರ್ ಮೇರೆ ಆಶಾ ಕಾರ್ಯಕರ್ತರ್ನಕುಲು ಒಂಜಿ ಬಾಲೆನ್ ಸಮಾಧಾನ ಮನ್ಪರೆ ಒಟ್ಟೊಂದು ಪೂರ ಇತ್ತೇರು ತುಲೆ ನಿಕ ತೂವೊಂದು ಉಪ್ಪಾರು ಇತ್ತೆ ಒಂಜಿ ಕಾರಿಗೆ ಇಂಜೆಕ್ಷನ್ ಕೊರ್ಪೇರು ತುಲೆ. ಅಂದಂದು ಗೈಸ್ ತೂಯರತೆ ಒಂಜಿ ಸಾಮಿ ಬಾಬಾಗ ಒಂಜಿ ಇಂಜೆಕ್ಷನ್ ಕೊರ್ಪುನ ಒಂಜತ್ತು ಮೂಜಿ ಇಂಜೆಕ್ಷನ್ ಯಾನ್ ರಡ್ಡ್ ಇಂಜೆಕ್ಷನ್ ನೆನ್ನಿ ಒಟ್ಟುಗು ಮೂಜಿ ಇಂಜೆಕ್ಷನ್ ಕೊರಿಯರ್ ರಡ್ಡ್ ಕಾರದ ಒಂದು ಕಾರಗ್ ಅಲ್ತ್ ಬೊಕ್ಕ ಒಂಜಿ ಕೈ ಕೊರಿಯರ್. ಸೊ ತುಲೆ ಇತ್ತೆ ನನ ಇತ್ತೆ ಗೊತ್ತಾಪುಜಿ ಜೋಕ್ಲೆಗ್ ಬೊಕ್ಕ ಬಯ್ಯಾಗ ಗೊತ್ತಾಪುಂಗೆ ಬೇನೆ. ಅಂಚ ಐಕ್ ಒಂಜಿ ಪ್ಯಾರಾಸಿಟಮಾಲ್ ಒಂದು ಕೊರ್ಪೆರ್ ಡ್ರಾಪ್ಸ್ ಜ್ವರ ಬರ್ಪಿನೆಕ್ ಒಂದು ಆಜಾಜಿ ಡ್ರಾಪ್ಸ್ ಆಜಾಜಿ ಗಂಟೆ ಬುಡ್ದು ಕೊರ್ರೆ ಪಂತೇರು. ಅಂಚನೆ ಮೂಲು ನಿಕ್ಲೆ ತೋಜೊಂದುಪ್ಪು ಕಾರು ಗ್ಯಾನ್ ಮೂಲು ರಡ್ಡ್ ಕಟ್ಟದೆ ಕುಂಟು car Gyan white ಕಲರ್ದ ರಡ್ಡ್ ಕುಂಟು ಕಟ್ಟದೆ ಇಂಜೆಕ್ಷನ್ ದ ಜಾಗಗ್ ಐಟ್ ಚಂಡ್ ಬೆಚ್ಚ ಕೊದ್ದಿದಿನ ನೀರು ಫುಲ್ ಕೋಲ್ಡ್ ಆವಡ ಆ ನೀರು ಚಪ್ಪ ಮಸ್ತ್ ಚಪ್ಪ ಬೊಕ್ಕ ಕಾರಿಗೆ ಕಟ್ಟದು ಆ ಕಾರದ ಮಿತ್ತ ಆ ನೀರನ್ನು ಒಂತಂತ ಇನ್ನಿನ ನಿಮಿಷಗ ಪತ್ತು ಪತ್ತು ನಿಮಿಷಗ ಅಂಚ ಕಣ್ ಪಾಡೊಂದು ಪೋಡ್ಗೆ ಅಂಚ ದಾಯ್ಕ್ ಬೊಕ್ಕ ಒಂದು ಒಂದು ಬ್ಯಾಗ್ ಆನಲೇನು ಪತೊನ್ನು ಪತೊನೊಡು ಆಪುಂಡು ದಾಯೆ ಪಂಡ ನೆಟ್ ಪತೊನು ಇಡಂತ ಕಂಫರ್ಟ್ ಆಪುಂಡು ಕೈ ಕಾರಿಗೆ ಪೂರ ತಾಗುಜಿ ಮಸ್ತ್ ಸಾಫ್ಟ್ ಉಂಡು ತುಲೆ ಅಂಚ. ಸೊ ಐಟು ಐಟೆ ಕ್ಯಾರಿ ಮನ್ಪುವೆ ಆನಲೇನು. ಅಂಚ ಗಾಯ್ಸ್ ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆದ ಪೊಂಜನ್ವೆ ಇಷ್ಟ ಆದಿತ್ತಂಡ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ಲಾ ಮನ್ಪ್ಲೆ. ಗಾಯ್ಸ್ ನಾನು ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವೆ ಅತನೇಟ ತಕ್ಕ ಬಾಯ್.